ನಮ್ಮ ತುಳು ಬಂದವ ನಿಮಗೆ ಮಾತಾಡಿಲ್ಲ ತುಳುಕೂಟದ ಪರವಾಗಿ ಉಡಲೋರ್ ಮೇಲೆ ಕಲ್ಮೆಲ್ ಅಂಚನೆ ವೈದ್ಯರ ನಿಮಗೆ ಮಾತಾಡಿಲ್ಲ ಎತ್ಕೊಂಡು ತುಳು ಕೂಡ ಕುವೈಟ್ ಉದಿಪನಗಳಿಂದ ತುಳು ಭಾಷೆ ತುಳು ಸಂಸ್ಕೃತಿಗೆ ಪ್ರೋತ್ಸಾಹ ಕೊಡಬೇಕು. ಬಿಜೆಪಿ ಆಮೇಲೆ ತುಳುಗಳ ನನ್ನ ಅಭಿಮಾನ 2011 ಅವರ ನಮ್ಮ ರಸಮಂಜರಿಗಾರ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಯಿಂದ ಪ್ರೀಮಿಯರ್ ಶೋನು ಅಟೆಂಡ್ ಮಾಡಿದ್ದ. ಇದೊಂದು ಬಾಲಿವುಡ್ ಸ್ಕೂಲ್ಸ್ ಟಿಕೆಟ್ ಯಾಕಂದ್ರೆ ಒಂದು ಥಿಯೇಟರ್ ಬುಕ್ ಮಾಡಿಕೊಂಡು ಲೆಕ್ಕಲು ಕೂಡ ಸಹಕಾರರು ಎರಡು ಥಿಯೇಟರ್ ನಾವು ಹೌಸ್ಫುಲ್ ಆಗ ಅಂದರೆ ನಿಮಗೆ ಮಾತ್ರ ಒಂದು ಕೋಟಿ ಸಂದಾಯ ಮಾಡ್ಕೊಂಡಿದೆ. ಹೋದ ವರ್ಷ ತುಳುಕೂಟ 25 ವರ್ಷದ ಕುಟುಂಬ ಆಚರಣೆ ಬಂದಿದೆ. ಆ ನಿಟ್ಟಿನಲ್ಲಿ ನಮ್ಮ ಒಂದು ಯೋಜನೆ ಪಾಠ ನಾವು ಟಿಕೆಟ್ಗೆ ಸಿಲ್ವರ್ ಜುಬ್ಲಿ ಸ್ಕಾಲರ್ಶಿಪ್ ಪ್ರೋಗ್ರಾಮ್ ಬಂದು ಮುಂದೆ ಕಂಡಿಟ್ಟು ನಮ್ಮ ರೂರಲ್ ಏರಿಯಾದ ಸ್ಕೂಲುಗಳು ಗೌರ್ಮೆಂಟ್ ಸ್ಕೂಲುಗಳು ಬಡ ವಿದ್ಯಾರ್ಥಿ ವೇತನ ಕೊಡೋದಿಲ್ಲ. ಫುಲ್ ಪ್ರಾಯಕ್ಕೆ ಓರಿಲ್ಲ ಮೂಸಿದ್ದೀರಿ ಮೂಸರಿ ಅಂದನು ಬೆಳಕಾಯ ಜನ ಆರ್ಟಿಸ್ಟ್ ಹಾಕೋನು ಅಬ್ರ ಕಡೆ ಬಿಡಬೇಡ ಮೂರ್ಖ ಐಶು ಖಾಲಿ ಚಾಯ ಅಗ್ಗೆರೆ ದಾಲೆ ಚುತಿಂಡಿ ರಾಪ್ಪಯ್ಯನ್ ರಸ್ಕ್ ದೇತಾರ್ನ ಕೈಟ್ಕೊರ್ದು ರಸ್ಕ್ ತಿಂದಿನಿ ಯಾರು ಪಣ್ಣಿನಿ ಎಂಚಿ ಸಾವುದ ರಸ್ಕಿಯ ಮೇರೇರನ್ ಗೊತ್ತುಂಡ ಒಂಜೆರ ಕಾರ್ದ ಸಕುನಿ ಬಲ್ಚಿಯೇ ಏನಂತೂಲೆ ಇರೆಂದು ಎರದಾದೊಂಡು ಅರೆನಾಡತು ಒಂದೇ ಬೆನಿತ್ತೆ ಅಡ್ಮಿಟ್ ಮಲ್ಪೋಡ ಸೂಪರ್ ಮೂವಿ ಅಂತಿದ್ದು super movie. Very good. Movie enjoyed. Good. Movie enjoyed, sir. Enjoyed the movie. I like the movie, man. Very enjoyed. Deltare. Very busy. Movie enjoyed. Super. Movie enjoyed. I like it. Super. Fantastic. Super. Wilson, movie enjoyed. Movie ಬಂದ್ರೆ ಜನತೋನೆ ಗೊತ್ತಾಗ್ಬಿಟ್ಟಿದೆ. ನಾನು ಐದು ಬಿತ್ತೆ ನನ್ನ ಎಕ್ಸ್ಪ್ರೆಷನ್ ಬಿಡ್ತೆ. ಫುಲ್ ಕಾಮಿಡಿ, ಎಂಟರ್ಟೈನ್ಮೆಂಟ್ ಪೂರ ಇತ್ತು. ಮೂವಿ ಎಂಜಾಯ್ ಸರ್. ಸೂಪರ್ ಹಿಟ್ ಸರ್. ಭಾರಿ ಹಿಟ್ ಆಯ್ತು. ಸೂಪರ್. ಎಂಜಾಯ್ ಮೂವಿ ಎಂಜಾಯ್ ಸೂಪರ್ ಇತ್ತು. ಹೆಲ್ತ್ ಸಾಕು. ಮೂವಿ ಎಂಜಾಯ್ ಗುಡ್ ಮೂವಿ ನೈಸ್ ಮೂವಿ. ಭಾರಿ ಹಿಟ್ ಆಯ್ತು. ಭಾರಿ ಶೋಕ. ಎಂಜಾಯ್ ಮೂವಿ. ಸೂಪರ್. ಮೂವಿ ಸೂಪರ್. ಎಂಜಾಯ್ ಮೂವಿ. Enjoy the movie. Who enjoyed it? ಭಾರಿ ಲೈಕ್ Super. Super. Enjoy the movie. Delta Banjmana. Who enjoyed it? Super. Very nice. Who enjoyed it? Nice. Who enjoyed it? Who enjoyed it? Super. Enjoy the movie. Who enjoyed it? Who enjoyed it? Super it. Family movie. Okay. Who enjoyed it? Who enjoyed it? First class. Must watch movie. Must watch. Edit. Who enjoyed it?
ಕಾಮಿಡಿ ಒಳ್ಳೆ ಮೂವಿ ಸೂಪರ್ ಮೂವಿ ಭಾರಿ ಕಾಮಿಡಿ ಮೂವಿ ಭಾರಿ ಬರ್ಲು ಸೂಪರ್ ಬಂಡೆ ಸೂಪರ್ ಮೂವಿ ಭಾರಿ ಶೋಕಿತ್ತು ఇంకేను మస్తు టైం ఒక కువైట్ ఇంచిన మూవీ బత్తిని ఇంకే తెలుతూ పంచిపోయినారు అంచ బండి ఎవ్రీ హీరో హీరోయిన్ అండ్ ద కామెడీ టీమ్ వాజ్ సూపర్ మిడిల్ క్లాస్ ಮೂವಿ ಫ್ಯಾಂಟಾಸ್ಟಿಕ್ ಮಾತ ಒಂದು ಕಾರ್ನರ್ಲ ಮಾತ ಪರ್ಫೆಕ್ಟ್ ಇತ್ತು ಕಾಮಿಡಿ ಅವಾರ್ಡ್ ಆ್ಯಂಡ್ ಲವ್ ಸೀನ್ ನಾವಿನ್ ಎಂಚಾರು ಪಸಂಬೋತಿನ ಮಸ್ತ್ ಲಾಯ್ಕ್ ಅದು ವಿನೀತ್ ವಾಸ್ ಫ್ಯಾಂಟಾಸ್ಟಿಕ್ ಆ್ಯಂಡ್ ಮಾತ ಇಟ್ ವಾಸ್ ಟೋಟಲ್ ಪ್ಯಾಕೇಜ್ ಮೀನ್ಸ್ ಬ್ಯೂಟಿಫುಲ್ ಪ್ಯಾಕೇಜ್ ಭಾರಿ ಸೂಪರ್ ಇತ್ತು ಭಾರಿ ಜೋಗ ಫಿಲ್ಮ್ ಮಾತ್ರ ಭಾರಿ ಸೂಪರ್ ಇತ್ತು ಫುಲ್ ಎಂಟೈರ್ ಫಿಲ್ಮ್ ಮಾತ ಕಾಸ್ಟಿಂಗ್ ಸ್ಪೆಷಲಿ ಡೈಲಾಗ್ ಪ್ರಸನ್ನ ಶೆಟ್ಟರ್ನ ಭಾರಿ ಜೋಗಿತ್ತು ಅಂಚನೆ ವಿನೀತೆರ್ಲ ಎಡ್ಡೆ ಮಂದಿರು ಒಬ್ಬ ನಮ್ಮ ಸಮಂತಾ ಅಮೀನ್ ಅರೇನು ಎಪ್ಪರ್ದಿಂಚ ನಮ್ಮ ಫ್ಯಾನ್ ಆದಿತ್ತ ಸೊ ನನಗೆಲ್ಲ ಫ್ಯಾನ್ ಆದಿತ್ತು ಭಾರಿ ಶೋಕ್ ಬಂದಿರು ಆ್ಯಕ್ಟಿಂಗ್ ಮಾತೆಲ್ಲ ಸೂಪರ್ ಆಗ್ತದೆ ಸರ್ ಮೂವಿ ಫಸ್ಟ್ ಕ್ಲಾಸ್ ಇತ್ತು ಸರ್ ಫ್ಯಾಂಟಾಸ್ಟಿಕ್ ಕಾಸ್ಟಿಂಗ್ ಡೈರೆಕ್ಷನ್ ಮತ್ತು ಸಾಂಗ್ಸ್ ಸ್ಪೆಷಲಿ ಅದು ಕಾಮಿಡಿ ಭಾರಿ ಅಡ್ಡೆ ಇತ್ತು ಕುವೈಟ್ ಬೈದಿ ನೈಟ್ ಮೂವಿ ತುಳು ಮೂವಿ ಫಸ್ಟ್ ಕ್ಲಾಸ್ ಫ್ಯಾಂಟಾಸ್ಟಿಕ್ ಮಾತೆಲ್ಲ ಬರ್ತದೆ ತೂಲೆ ಭಾರಿ ಥ್ಯಾಂಕ್ ಯು ಮಿಡಲ್